ಹಾಯ್ ಫ್ರೆಂಡ್ಸ್, ನಮ್ಮ ಈ ಗುಲಾಬ್ ಜಾಮ್ ಎಂತ ಮಾಡ್ಕೊಂಡು ಕೊಂಡು ಬರ್ಪೆ. ಫಸ್ಟ್ ಗುಲಾಬ್ ಜಾಮ್ ನಂದಿನಿ ಗುಲಾಬ್ ಜಾಮ್ ಪೊಡಿ ಜೊತೆ ನೋಡು ಬೊಕ್ಕ ಪೇರಿಗೆ ಆ ಗುಲಾಬ್ ಜಾಮ್ ಪೊಡಿ ಮಾಡೋಡು ಬೊಕ್ಕ ಮಿಕ್ಸ್ ಮಾಡ್ಕೊಡು. ಪೇರಿದ ಪೊಡಿಗೆ ಗುಲಾಬ್ ಜಾಮ್ ಪೊಡಿ ಪಾರ್ದು ನಂದಿನಿ ಗುಲಾಬ್ ಜಾಮ್ ಪೊಡಿ ಪಾರ್ದು ನೀನು ಸೋಪು ಪಾರ್ದು ಕೈಟ್ ಫುಲ್ ಮಿಕ್ಸ್ ಮಾಡ್ಕೊಡು. ಸೋಪು ಮಿಕ್ಸ್ ಮಾಡ್ತಾಕ ಅನಾನಸ್ ಪೊಡಿ ಮಾಡೋಡು. ಪೊಡಿ ಪಾಡ್ದು ಕೈಟ್ ಮಿಕ್ಸ್ ಮಾಡ್ಕೊಡು. ಸರಿ ಮಿಕ್ಸ್ ಮಾಡ್ಕೊಡು ಕೈಟ್ ಸರಿ ಸಣ್ಣ ಆಡು ಸಣ್ಣ ನೈಸ್ ಹೊರಡು ಅಂತ ಉಂಡೆ ಅಂತಾರೆ ಅಂತ ಗಟ್ಟಿ ತಿಕ್ಕೋಡು. ಸುಕ್ಕ ಏನು ಎಲ್ಲೆಲ್ಲ ಉಂಡೆ ಅನ್ಕೊಡು. ರವೆ ಉಂಡೆ ಅಲ್ಲ ತಗೊಂಡು ಎಲ್ಲೆಲ್ಲ ಉಂಡೆ ಅನ್ಕೊಡು. ಇಂಥ ಉಂಡೆ ಆಡು ಎಲ್ಲೆಲ್ಲ ಉಂಡೆ ಆದಾಗ ಎಲ್ಲೆಲ್ಲ ಉಂಡೆ ಬಂತಾಯ್ತ ಏನು ಬಟಲ್ಲಿ ಬಿದ್ದು ಎತ್ತೆಲ್ಲ ಉಂಡೆ ಇದೆಲ್ಲ ಉಂಡೆ ನೈಸ್ ಆಡು ಉಂಡೆ ಸುಮಾರು ಉಂಡೆ ಬಂತು. ಏನು ಪೂರ ಒಂಜೇನು ಗುಲಾಬ್ ಜಾಮ್ ಪೊಡಿ ಇಂದಲ್ಲ ಫಸ್ಟ್ ಸುಲಭ ಉಂಟು ಅಂಗಡಿ ತುಪ್ಪಲ ಪೊಡಿ ಕಂತಿಗೆ ಇಲ್ಲ ನಂತರ ಸುಲಭ. ಫಸ್ಟು ಬಣ್ಣಲ್ಲಿ ಎಣ್ಣೆ ಮಾಡೋದು ಮತ್ತು ಐನು ಹದ ಕ್ಲಿಮ್ಮುಡು ಐನು ಬೆಚ್ಚ ಅನ್ಬೋದು. ಎಲ್ಲೆಲ್ಲಿ ಉಂಡೆ ಗ್ಯಾಸ್ ಕ್ಲಿಮ್ ಹೊಡಿದೀವಳು ಅವರನ್ನೇ ಗ್ಯಾಸ್ ಕರಗುತ್ತಿಲ್ಲ ಅಂತ ಕ್ಲಿಮ್ಮುಡು ಐನು ಬೆಚ್ಚ ಅನ್ಬೋದು. ಉಂಡೆನ ಲೈಟ್ ಬೆಚ್ಚ ಅನ್ಬೋದು. ಐನು ಕಪ್ಪು ಬರೋದು ಕಪ್ಪು ಬತ್ತಾಯ ಕೈನು ಕಪ್ಪು ಬರೋದು. ಕಪ್ಪು ಉಂಡ ಮೀಡಿಯಮ್ ಕಪ್ ಜಾಸ್ತಿಯಿಂದ ಕರಂಚೆ ರೊಡ್ಡಲ್ಲಿ ಕರಂಚಿಂದ ಗುಲಾಬ್ ಜಾಮೂನ್ ಕಡಿಯೋ ಮತ್ತು ಹಿಂಗೆಲ್ಲ ಬರೋದು ಎಣ್ಣೆ ನಮ್ಮ ಬರ್ತಿರುತ್ತೆ ಅಂತ ಏನು ಎಣ್ಣೆ ಪಾಡ್ದು ಸರಿ ಮೀಡಿಯಮ್ ಅದು ಸ್ಟವ್ ತೀತಿ ಆಯ್ಪಡು. ಎಣ್ಣೆ ರೋಡು ಕೈನು ಎಲ್ಲ ತೆಪ್ಪಡು ಎಡ್ಡೆ ರೋಸ್ಟ್ ಆಡು ಉಂಡೆ ಜಾಸ್ತಿ ಕರಂಚೆ ರೊಟ್ಟಲ್ಲಿ ನೆಕ್ಲೆಗ್ಲ ಫ್ರೀ ನಾವು ಇಲ್ಲ ಸುಲಭ ಉಂಟು ಜಾಸ್ತಿ ಫಸ್ಟ್ ಇತ್ತು ಜಾಮೂನ್ ಗುಲಾಬ್ ಜಾಮ್ ನಂದಿನಿ ಪ್ಯಾಕೆಟ್ ಸಿಕ್ಕಿದೆ ಅಂಗಡಿ ನಂದಿನಿಂದ ಗುಲಾಬ್ ಜಾಮ್ ಪೊಡಿ ಹಾಕಿ ಕೊಡ್ತಾರೆ 50 ರೂಪಾಯಿ ಹಾಕಿ ಕೈನಿ ಎಣ್ಣೆ ಸಕ್ಕರೆ ಪಾಕ ಅಂದ್ಬಿಡು. ಅಲ್ಲಿ ಬಣ್ಣಲ್ಲಿ ಸಕ್ಕರೆ ಪಾಕ ಯಾಕೆ ನೀರು ಬಂದ್ಬಿಡು ಬೆಚ್ಚ ಅಂದ್ಬಿಡು. ಸರಿ ಸಕ್ಕರೆ ಕರಗೋಡು ಮಕ್ಕ ಆ ಗುಲಾಬ್ ಜಾಮೂನು ಬೆತ್ತಾಯ್ಕ ಸಕ್ಕರೆ ಹಾಕೊಂಡು ಬೆಚ್ಚ ಸಕ್ಕರೆ ಹಾಕೊಂಡದೆ ಈಗ ಪಾಡ್ದು ಗುಲಾಬ್ ಜಾಮ್ ರೆಡಿ. ಗುಲಾಬ್ ಜಾಮ್ ರೆಡಿ ಪಕ್ಕ ಇದನ್ನು ಕಷ್ಟ ಇದ್ದು ಸ್ಲೋ ಬಂದು ಮಕ್ಕಳು ಇಲ್ಲ ಮಾಡ್ತಿದ್ದೀವಿ ಅಂತೇನೆ. ನಮ್ಮ ಈ ವಿಡಿಯೋನ ಲೈಕ್ ಬರಲಿ ಶೇರ್ ಬರಲಿ ಸಬ್ಸ್ಕ್ರೈಬ್ ಅಂತೇನೆ ಶೇರ್ ಅಂತ ಸಬ್ಸ್ಕ್ರೈಬ್ ಲೈಕ್ ಬರಲಿ ಅಂತೇನೆ. ನೆಕ್ಸ್ಟ್ ವಿಡಿಯೋ ಹೇಳ್ತೀನಿ. ಗುಲಾಬ್ ಜಾಮ್ ರೆಡಿ ಆಗಿ ಗುಲಾಬ್ ಜಾಮ್ ನಂದಿನಿ ಗುಲಾಬ್ ಜಾಮ್ ಲೈಕ್ ಬರಲಿ.